ಹಾಯ್ ಯಾನ್ ಮಲ್ಲಿಕಾ ಯಾನಿಗೆ ಕೊಡದ ದಸರಾದ ವಿಡಿಯೋ ಪಡೆದಿದ್ದೆ ಆ ವಿಡಿಯೋ ಏನಡ ಡಿಲೀಟ್ ಆಂಡ್ ಸಾರಿ ಅಂಚದು ಮಸ್ತ್ ವ್ಯೂವರ್ಸ್ನಗಳಿಗೆ ತೂವರೆ ತಿಕ್ಕಿಜಿ ಅಂಚದ ಎಂಡ ದಸರಾದ ವಿಡಿಯೋ ಏತುಂಡು ಅದೇ ನಾನು ಎನ್ನಿ ಕೂಡ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಏರ್ತೂತು ಜರಗುಲು ತೂಲೆ ಯಾನು ವಿಡಿಯೋ ಅವರ ಅಪ್ಲೋಡ್ ಮಲ್ತಿ ಬೊಕ್ಕ ಎಂಡ ಇತ್ತಿನ ವಿಡಿಯೋ ನಾನು ಡಿಲೀಟ್ ಮಲ್ಪೆ ಸೊ ನಾನು ಡಿಲೀಟ್ ಮಲ್ತೆ ಕೆಲವೇ ವಿಡಿಯೋ ಇತ್ತುಂಡು ಅಂಚದ ಅವೇನು ಮಾತ್ರ ಎನ್ನಿಗಲೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಬೊಕ್ಕ ಎನ್ನ ವೇರು ವಿಡಿಯೋ ತೂದು ನಿಗಲ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿತ್ತಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಇಂಕ ಮಸ್ತ್ ಸಪೋರ್ಟ್ ಮಲ್ಪಾರಂದೆನ್ನುವೇನ ಅಂಚೆ ಸಪೋರ್ಟ್ಲ ಮಲ್ಪಲೆ ಅಂಚನೆ ಇತ್ತನಿಗಳಿಗೆ ನಡೆಯತ್ತು ವಿಡಿಯೋ ಉಂಡು ಆ ವಿಡಿಯೋ ನೀನು ಏನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ಬೊಕ್ಕದಾಲೆ ಜಂಗ್ ಕೋಳೆ ಮಸ್ತ್ ಬೇಜಾರಾವೊಂದುಂಡು ದೇಕ್ ಪಂಡ ಎಡ್ಡೆ ಮಲ್ತು ವಿಡಿಯೋ ಮಲ್ತಿತ್ತೇನೆ ಎನ್ನ ಕೆಲವು ವ್ಯೂಸ್ ಆದಿತ್ತು ಲೈಕ್ ಅಂಚನೆ ಅವು ಬೊಕ್ಕ ನಡನೆ ಡಿಲೀಟ್ ಆಂಡ್ ಸತ್ಯಾನಿ ರಿಪೀಟ್ ಅದು ಕುಡೋರ ಪಾಡೊಂದುಲ್ಲೆ ಏತ್ ಉಂಡು ಆತ್ ವಿಡಿಯೋನ ಪಾಡುವೆ ಇಂಕ ಸಪೋರ್ಟ್ ಮಲ್ಪಲೆ ಪಂದೆ ಅನ್ನು ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ಇತ್ತೆ ಶ್ರೇಯ ಫಸ್ಟ್ಗೆ ಬಾಕಿಲ್ಗೆ ಆರು ಪಾಡೊಂದುಲ್ಲು ಇಲ್ಲಡೆ ಒಂದು ಆರು ಮಲ್ದಿನ ಎಂಚಾತನ ಪಂದ್ಲೆ ಹಿಂಗೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಇತ್ತೆ ಕೊರಲ್ ಪೂರ ಕಂತದಿತ್ತಂದ್ರೆ ಕುಕ್ಕುದ ಇರೆ ಬೊಕ ಕೊರಲ್ ಬೊಕ್ಕ ಬೀತೆದಲ್ಲ ಇಜ್ಜೆ ಅಂಚದು ಫ್ರೂಟ್ ದೊಟ್ಟುಗು ಕೊರಲ್ ಕಟ್ಟನಗ ದೀಪಿನಿಂಕುಲು ಉರುಡ್ ಪುರಾಣ ಮಸ್ತ್ ಬಗೆ ಕಂತದು ತುಳಸಿ ಕಟ್ಟಡ ದೀಪರು ಅಂಚನೆ ಒಂಜಿ ತೆಕ್ಕರೆಲ್ಲ ದಿತ್ತನು ಪತ್ಪೆ ಬೊಕ ತೇವುದಿ ಓಡಿತ್ತನು ದೀತೆಜಿ ಇಂಕುಲು ದೇವಿಯನ್ನ ಮಂಟಪದ ಎದುರುಡು ಒಂಚ ಕೊರಲ್ ಕಂತು ದೀತು ಬೊಕ ಮಂಟಪ ಕಟ್ಟದು ಬೊಕ ಪ್ರತಿ ಒಂಜೆಕ್ಲ ಕೊರಲ್ ಕಟ್ಟುನು ಮಸ್ತ್ ಕೊರಲ್ ಕಟ್ಟುಂಡು ವಿಡಿಯೋ ತೂಲೆನಿಕು ಲಾಸ್ಟ್ ಮಿಟದ ಗೊತ್ತಾಪುಂಡು ಇತ್ತೆ ಒಂದು ವಿಡಿಯೋ ತುಲ್ಲೆ ವಿಡಿಯೋ ಒಂಜಿ ದೇವಿನ ಮೂರ್ತಿ ಉಂಡು ಆ ಮೂರ್ತಿ ಯಾನು ಇಂಕ ಫಸ್ಟ್ ಒಂಜಿ ಕಾಂಪಿಟಿಷನ್ಡ್ ಯಾನು ವಿನ್ನರ್ ಆತಿನಿಟ್ಟು ತಿಕ್ಕದಿನ ದುಡ್ಡು ಯಾನ್ ಕಂದಿನವು ಮೂರ್ತಿ ದೇವಿನ ಗೆಲೆ ಕೈತಲ್ಡೆ ಅನ್ನು ತೋಜ ಯಾವೇನು ಪಂಡ ಏಪಲ ನಮ್ಮ ಕಾಸು ಇಂಚನೆ ದಿಂಡೋ ಖರ್ಚಾತ್ ಪೋಪುಂಡು ಏನೆಲ್ಲ ವಸ್ತು ಕಂತನ ನೆನಪೊರಿಯುಂಡು ಬಂದೇನು ಒಂದು ದೇವಿನ ಮೂರ್ತಿ ಕಂದಿನಿ ಬೊಳ್ಳಿದ ಮೂರ್ತಿ ಮಸ್ತ್ ಶೋಕ್ಲ ಉಂಡು ಮಸ್ತ್ ವರ್ಷ ಅಂಡ್ ಕಂತದ್ಲ ಬೊಕ ಯಾನು ಕುಕ್ಕುದ ಇರೆ ಬೊಕ ಕೊರಲು ಒಟ್ಟುಕು ಮಲ್ತದಿಂಚ ಕಟ್ಟುನು ಯಾನು ಪೂ ಕಟ್ಟುನ ನೂಲುಡು ನನ್ನ ಕೊರಲು ಹೆಚ್ಚಿನಕ್ಕೆ ಕಟ್ಟುವೇನು ಫಸ್ಟ್ಗೆ ಕೊರಲ್ ಕೊನದು ಕಟ್ಟಿನಿ ಅರಿದ ಡಬ್ಬೆಗೆ ಉರುಡ್ಲಂಚನೆ ಕಲೆಂಬಿಗೆ ಒಂಜಿ ಕೊರಲ್ ಕಟ್ಟುವೆರು ಜಾವು ಕ್ರಮ ಟ್ಯಾಂಕುಲು ಅರಿದ ಡಬ್ಬೆ ಪ್ರತಿ ಒಂಜಿ ವರ್ಷ ಎಲ್ಲ ಎಂಚನೆ ಕಟ್ಟುನು ಅಂಚನೆ ಈ ಸರ್ತಿಲ ಕಟ್ಟಿದ್ದೀನಿ ಒಯ್ಕ ಇಕ್ಕ ಕಟ್ಟದೆ ಬಂದ್ಲ ತುಲೆ ನಿಕುಲು ಇತ್ತೇನು ತುಳಸಿ ಕಟ್ಟದೇನು ತುಳಸಿ ಮಸ್ತ್ ಕಿನ್ಯ ಉಂಡು ಡೈ ಕಟ್ರೆ ಆತಜಿ ಅಲ್ಪನೇ ಒಂಚಿ ಕಡ್ಡಿಗೆ ಕಟ್ಟದಿದ್ದೀನಿ ಚಲೋ ಒಂದೆನ್ನ ರೋಸ್ ಪ್ಲ್ಯಾಂಟ್ ಅನಿ ತುದಿತ್ತರು ಐತೆ ಪೂರ ಕಟ್ ಮಲ್ಕಲಿತ್ತುಂಡು ರೋಸ್ ಆದು ಪೋಯಿ ನೆಡ್ಬ ಕಟ್ ಮಂದೆನ ಚಿಗುರೋಡು ಒಂದು ಗಿಡ ಅದಕ್ಕೆ ಮಸ್ತ್ ಎಡ್ಡೆ ಹಾಪುಂಡು ಚೆನ್ನಾಗಿ ಪ್ರತಿ ಒಂಚಿ ಕಡೆಗ್ಲ ಕೊರಲ್ ಕಟ್ಟದಿನಿ ನಿಗಲ್ ಮುಟ್ಟಕು ತೋಜ ಒಂದು ನಿಗಲಿಗೆ ದೇವರನ ಮಂಟಪಗ್ಲ ಇಂಚ ಕೊರಲ್ ಕಟ್ಟದುಂಡು ಬೊಕ ಯಾನ್ ಕೊರಲ್ ಕಟ್ಟನೆಕ್ ಅಟ್ಟಿಲೇನ ಮಲ್ದೆನ್ಲ ತೂಲೆ ಇದ್ರು ಕೈತ್ ಬಗೆ ಕೈಪ್ ಮಲ್ದೆ ಬಂದಲ ತೂಲೆ ತೂದು ಏತ್ ಬಗೆ ಉಂಡು ಬಂದದು ಕೌಂಟ್ ಮಲ್ತದೆ ಹೆಂಗೆ ಕಮೆಂಟ್ ಮಲ್ಪಲೆ ಫಸ್ಟ್ಗೊಂದು ಪಾಲಕ್ ಚಟ್ನಿ ಮಲ್ದಿನಿ ತಿಮರೆ ಇತ್ತು ಜಂಚದು ಪಾಲಕ್ದ ಚಟ್ನಿ ಮಲ್ದೆ ಐಟಡು ಬೊಕ್ಕ ಪೀರೆದ ಬಾಜಿ ಐಡ್ ಬೊಕ್ಕ ಅಂಬಡೆ ಪಾಡ್ದು ಬೆಂಡೆದ ಆಜಾದಿನ ಐಡ್ ಬೊಕ್ಕ ಪತ್ರಡ್ಡೆ ಕೆಲವರು ಮಲ್ಪುರ್ಗೆ ಕೆಲವರು ಮಲ್ಪುಜರು ಎಂಕುಲ್ ಮಲ್ಪುವ ಪತ್ರಡ್ಡೆ ಅಂಚನೆ ಲತ್ತಂಡೆ ಆಜಾದಿನ ಬೊಕ್ಕ ಬಟಾಟೆ ಬೊಕ್ಕ ವಟಾಣದ ಗಸಿ ಬಟಾಟೆ ವಟಾಣ ಗಸಿ ಮಸ್ತ್ ಎಡ್ಡೆ ಹಾಪುಂಡು ಒಂದು ತಲ್ಲಿ ತೆಕ್ಕರೆದ ತಲ್ಲಿ ಒಂದೊಂಜಿ ಕೊರಲ್ ಕಟ್ನಿಗೆ ಎಪ್ಪಲ ಮಲ್ಪುವೆರು ಮಾತಿರ್ಲ
ಬೊಕ್ಕ ಒಂದು ತೇವು ಪದ್ಪೆ ಬೊಕ್ಕ ಒಂದು ಸಾರು ಟೊಮೆಟೊದ ಬಟ್ರನಗು ಮಲ್ಪುನ ಅಂಚದ ಅವು ಸ್ಟೈಲ್ಡೆ ಮಲ್ದಿನಿ ಅನ್ ಸಾರ್ಲ ಬೊಕ್ಕ ಒಂದು ಕಡ್ಲೆ ಮಣುಲಿ ಆಜಾದಿನ ಅಂಚನೆ ಕುಡಂಜಿ ಬಗ್ಗೆ ಉಂಡು ಉಪ್ಪಡ ಹಚ್ಚಿರಿ ಕೊರಲ್ ಕಟ್ನಿಗೆ ಮೇನ್ ಮಲ್ಪೆರು ಉಂದುಲ ಬೊಕ ಇತ್ತೆ ಮಲ್ತೊಂದುಲ್ಲೆ ಗೋಧಿದ ಪಾಯಸ ತೋಜ ಉಂದುಲ್ಲೆ ಸಾರಿ ಗೋಧಿದ ಪಾಯಸ ಗೋಧಿ ಕಡಿತ ಅವು ಮಸ್ತ್ ಟೇಸ್ಟ್ ಆಪುಂಡು ತಾರೆದ ಪೇರ್ಪಾಡು ಮಲ್ತಿನ ಬೊಕ ಒಂದು ನುಪ್ಪು ಇತ್ತೇನೊಂದು ಪೂರ ರೆಡಿ ಮಲ್ತದಿದ್ದು ಒಣಸಕ್ಕೆ ರೆಡಿ ಮಲ್ಪುನು ಇತ್ತೆ ಬಲಸನಗ ತುಲೆ ಇದ್ ಬಗ್ಗೆ ಪೂರ ಕೈಪುಂಡು ಉಂದು ಪಗ ನಿಗಲಿಗೆ ಓ ಇಷ್ಟ ಅಂದಲೆ ಎಂಕ ಕಮೆಂಟ್ ಮಲ್ತು ಪನ್ಲೆ ಎಂಗೆ ಮಸ್ತ್ ಬೇಜಾರ ಒಂದುಂಡು ಕೊಡ್ದೆ ವಿಡಿಯೋ ಡಿಲೀಟ್ ಆತನ್ ಬಂದು ಅಂಚದೆ ನೀನು ಏತಿ ಉಂಡು ನಾನು ಒಂದು ಟೈಮ್ ಪಂದಿಲ್ಲ ಆತನ ಅಂಚ ಕುಡೋರ ಪರೊಂದಿಲ್ಲ ಇಪ್ಪಲ್ ನಮ್ಮ ಎಡ್ಡೆ ವಿಡಿಯೋ ಮಲ್ತಿ ಬಕ್ಕ ಅವು ಡಿಲೀಟ್ ಆಂಡ ಮಸ್ತ್ ಬೇಜಾರು ಆಪುಂಡು ಅಂಚದೆ ನಾನು ಏನಿಗೆ ಕುಡೋರ ವಿಡಿಯೋ ಅಪ್ಲೋಡ್ ಮಲ್ಪೋಡಾಂಡು ಬೊಕ ನಿಗುಲ್ ಪೂರ ಏತ್ ಬಗ್ಗೆ ಕೈಪ್ ಮಲ್ದಾರ್ ಪಂದ್ಲೆ ಎಂಕ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಗ ಜಾಸ್ತಿ ಕಮೆಂಟ್ ಮಲ್ತ್ ಪೂಜಾರ ಅಂಚದ ಅನ್ ಕುಡೋರ ಎದ್ದೆಲ್ಲ ಪನ್ಪೆನ್ ನಿಗಲಿ ಕಮೆಂಟ್ ಮಲ್ತ್ ಪನ್ಲೆ ಬಂದು ಬೊಕ್ಕ ಎಂಕಲ್ಗೆ ದಸರಾಗ ಸುಮಾರು ಜನ ಒಣಸ್ಗ್ಲ ಬರ್ಪೇರೆ ಎಂಕೆಲ್ಲ ಬದಿ ತಗುಲ್ಪುರ ಒಣಸ್ ಬರ್ಪೇರೆ ಆಗಲಿ ಮಸ್ತ್ ಇಷ್ಟ ನಮ್ಮನ ಸೌತ್ ಇಂಡಿಯನ್ದ ಒಣಸ್ಪುರ ಬಂಡಾಗ್ಲು ಬೇರೆ ಸೌತ್ ಇಂಡಿಯನ್ ಕಾನ ಚಲ್ಲಾಗ್ತಾ ಇಂದ ಅಂಚೆ ಬೈದೇರು ಆ ವಿಡಿಯೋಲ ಎಂಡ ಡಿಲೀಟ್ ಆದ್ ಪೋತುಂಡು ಅಂಚೆ ಹೆಂಗೆ ಮಸ್ತ್ ಬೇಜಾರ ಆವೊಂದುಂಡು ಆಂಡಲೆ ಅನ್ನ ಈತ್ ಮೇನದ್ ಬೈದಿನ ಅವರ ಡಿಲೀಟ್ ಆಂಡ್ ಇತ್ತಿನ ವಿಡಿಯೋ ಅಂಡವ ಪಾಡ್ಗ ಪಂದೆ ಅನ್ನಿನಿ ಕೂಡ ಒಂದು ವಿಡಿಯೋ ಮಲ್ತು ಪಾಡೊಂದುಲ್ಲೆ ಕೂಡ ಎಂಕ್ ವಾಯ್ಸ್ ಓವರ್ ಕೊರಡಾಂಡು ಒಂದೇ ಪೂರ ಸ್ಪೆಷಲ್ ಏನು ದಸರಾದ ಟಿಲ್ ಮಲ್ದಿನ ಅಂಚೆ ಒಂದು ವಿಡಿಯೋ ನಿಕಲಕ್ಕೆ ಇಷ್ಟ ಒಂದಿನ ವ್ಯಾನ್ ಎಂಕುಲು ಈ ಸರ್ತಿ ರೆಡ್ ಬಗ್ಗೆ ಕಮ್ಮಿ ಮಲ್ದಿನಿ ಇತ್ತು ವರ್ಷ ಹಿಡ್ದು ಟೈಮಿ ಅಜ್ಜಿ ಅಂಚದ್ದು ರೆಡ್ ಬಗ್ಗೆ ಮಲ್ಪರಕ್ಕೆ ಆಯ್ಜಿ ಅಜ್ಜಿನ ಎಂಕುಲು ನೆಡ್ದು ರೆಡ್ ಬಗ್ಗೆ ಹೆಚ್ಚ ಕೈಪ್ ಮಲ್ತೊಂದಿತ್ತ ಅದು ಎದ್ ಬಗ್ಗೆ ಪಂದೊಂಜಿ ಫಸ್ಟ್ ನಿಗುಲು ತೂದು ಕಮೆಂಟ್ ಮಲ್ಪಲೆ ಇಂಕ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತಗೊಂದಿಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.